ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಕೋಡದ ವ್ಲಾಗ್ ಡಿಡೆ ಮುಟ್ಟ ತುಯ್ಯಾರು ನಮ್ಮ ಆಜಿ ಗಂಟೆ ಪಿದಾರ್ದು ಪುರಾಲಿಗೆ ಪೋಯ ಹೈರ್ದಕ್ಕ ಕೊಡ್ಯಡ್ಕಾಗ ಪೋಯ ಹೈರ್ದಕ್ಕ ಬಜಗೋಳಿಡು ಚಾ ಪರ್ದು ಪಿದಾಡಿಯ ಇಡೇ ಮುಟ್ಟ ಕೋಡದ ವ್ಲಾಗ್ ಡಾರ್ತಂಡು ನಾನ ಪೋಯ್ ಸಿಂಗೇರಿ ಸಿಂಗೇರಿ ಪೊಲೀಸರು ದೇವಸ್ಥಾನ ರಶ್ ಪೂರ ಲೈನ್ ಉಂಟು ಅವಳೊಂದು ಬ್ರೇಕ್ಫಾಸ್ಟ್ ಉಂಟು ಟೂರ್ ತಕಲ್ಲ ಉದ್ಯಾನವನ ಹೂವ ಉದ್ಯಾನವನ ಅಲ್ಲೇ ಅಲ್ಲೇ ನೆಟ್ ಹಿಡ್ದಿಕ್ಕಿನ ಒಂದು ನೆಟ್ ಹಿಡ್ದಿಕ್ಕಿನ ಹೋಟೆಲ್ ಅಲ್ಲೇ ಜೈನ್ ಪ್ಯಾರಡೈಸ್ ಅಲ್ಲೇ ಅವ ಅವಲಿಯೇ ಅವಲತೆ ತಂದ್ರೆ ಅವಲು ಗೇಟ್ ಪಾಸ್ ಪಡೆದು ಮುಂದೆ ಚಲಿಸಿರಿ ನಮ್ಮ ಗೇಟ್ ಪಾಸ್ ತಂದ್ರೆ ಮುಲ್ತುರ್ದಕ್ಕ ಫಾರೆಸ್ಟ್ ಮುಲ್ತುರ್ದಕ್ಕ ಫಾರೆಸ್ಟ್ ಹಾ ಫಾರೆಸ್ಟ್ ನೇ ನಮಗ್ ನೆಟ್ ಹಿಡ್ದಿಕ್ಕಿನ ಹೋಟೆಲ್ ಹಾ ಪೋ ನಕ್ಲೊಂಜಿ ಅಲ್ಪ ಒಂಜಿ ರಾಟ ಟೂ ವೀಲರ್ ಇಲ್ಲಿ ರಕುಲೆ ಕಡೆ ನಮ್ಮ ರೆಸ್ಟೋರೆಂಟ್ ರಕುಲೆ ಒಂದು ತೋಜೋಡು ಎಂಜ ಗೊತ್ತಿಲ್ಲ ಕೆಲವರು ಲಾಂಗ್ ರೈಡ್ ಪೋಪೆರತ ರೈಡ್ ಪೋಪೆರತ ಬೈಕ್ ಲಾಂಗ್ ರೈಡ್ ಪೋಪೆರತ ಅಂಚ ಅಕಲ ಡ್ರೆಸ್ ಸೆನ್ಸ್ ಬೊಕ ಬ್ಯಾಗ್ ಪೂರ ತೂನಗ ಅಂಚೆನೆ ತೋಜುಂಡು ಅಕಲ್ ನಮ್ಮ ಅಲ್ಪನೆ ಟಿಫನ್ ಮಲ್ತು ಬಿದಾಡ್ಲಿ ಎಂಕಲ ಲಾಂಗ್ ರೈಡ್ ಮಸ್ತ್ ಇಷ್ಟ ಅಣ್ಣ ಲೇಟ್ ಅಣ್ಣ ನಾವು ಓಡಿ ನಾನ ಚುನ್ನ ನೊಟ್ಟಿಗೆ ಲಾಂಗ್ ರೈಡ್ ಆ ಚುನ್ನ ಮೊಗಲು ಗೇಟ್ ಪಾಸ್ ಕನಾರ ಪಿದಾಡಿಯರು ಬೇರೆ ಚಿಪ್ಸ್ ಕನಾರ ಪೋಯೆ ಅಲ್ಲ ಸಾಲೆ ನಡೆ ದಾದ ತೂಪುನ ತಿರುಗು ತಿರುಗುದು ತೋಜೋರ ನಿಕ್ಲೆ ಸಾಲೆ ಗಾಡಿದ ನಂಬರ್ ಬಂದ್ರೆ ನಂಬರ್ ತೂಪಿನ ತೋಜೋಡು ತಿರುಗು ತಿರುಗುದು ಅದೊಂದು ನಮಕ್ ಜೋರ್ ಬಡ ಉಂಟು ಓಲು ಒಂಜಿ ಹೋಟೆಲ್ ತಿಕ್ಕಂಡು ಆ ಒಂದು ಆ ಉಂಟು ಅಂಚ ರೋಡ್ ಕಡತದ ಆಮೇಕ ಪೋದು ನಮ್ಮ ಚಾ ಬರಿ ಐಜು ನಂದ ಮುಲ್ಪ ಮಾತ ರೋಡ್ ಸೈಡ್ ಸೈಡ್ ಇತ್ತು ದಾದಾಂಡ್ ಇದು ಕುದುರೆ ಮುಖ ಅತೆ ಅಲ್ಲೇ ಕುದುರೆ ಮುಖ ಕುದುರೆ ಮುಖ ರಾಷ್ಟ್ರೀಯ ಉದ್ಯಾನವನ ಕಾಡು ಪ್ರಾಣಿಗಳ ತೊಂದರೆ ಕೊಡಬಾರದು ಕೇಂಡ ಕಾಡು ಪ್ರಾಣಿ ಬೊಲ್ಲೆಲ್ಲೆ ಕರಿಯಲ್ಲೆ ಒಂದು ವಿಶಿಲ್ ಬಾಡ್ ನತ್ತು ದಾದ ಟಿಕೆಟ್ ಪಾಸ ಪಿರಗೊರ್ರಂಡ ಪಂಡ ಪಂಡಿಜರ ಟೈಮಿಂಗ್ಸ್ ಅನ್ಪುಜರ ಬೇರೆತ್ತಲ್ಲ ಚಿಪ್ಸ್ the ಅವಳು ಆತ ಆತ ತಿಂಡಿ ಕಂದು ಇಲ್ಲಡಿತ್ತಿನ ಪೂರಾ ತಿಂಡಿ ನೆನ್ಪ ಇದ್ದೆ ಆಂಡಲ ಕೂಡ ಚಿಪ್ಸ್ ಬತ್ತೊಂಬತ್ತಿ ಓಲ ಅವಲ ಅಂದ ಸ್ವಾಮಿ ಕೊರಗಜ್ಜ ಫಾರೆಸ್ಟ್ ಎಂಟ್ರಿ ಯಾವಂದಿಲ್ಲ ಕುದುರೆ ನಲ್ಪಡು ಬೋಡ್ಗೆನಾ ದಯ ಫಾಸ್ಟ್ ಕೊಂಡ ಭಗವತಿ ಪ್ರಕೃತಿ ಅಪ್ಪಂಡ ಶೃಂಗೇರಿ ಕುದುರೆ ಮುಖಾನ ಆಯ್ಶು ಶೃಂಗೇರಿ ಬೈದಿನ ನೆನಪುಂಡ ಬೇ ಸತ್ಯ ಎಕಡು ಬಂಡ ಆಯ್ ಬಂಡೆ 5 ವರ್ಷ ಅಂಡ ಏಕೆ ಬಂಡ 5 ವರ್ಷ ತುಂಬೆ ಬಂಡ ನೀ ಎಲ್ಲಿ ಎತ್ತ ಅವು 5 ವರ್ಷ ನಮ್ಮ ಬೇತೆಪುರ ಪೊರೆಸುರ 5 ವರ್ಷ ಅಂಡ ಆಯ್ ರಡ್ನೆಟ್ ಇತ್ತೆ ಏತ್ ವರ್ಷ ಅಂಡ ಬಂಡ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಇದ್ದ ಫಾರೆಸ್ಟ್ ಪೋನಗ ಒಂಜಿ ರೀಲ್ಸ್ ಮಲ್ತ ಕೋಡಿ ಈತೇನ ಫಾರೆಸ್ಟ್ ಬಂಡ ಕಾಡು ಕಾಡು ಗಾಡಿ ಜನ ಜನಸಂಖ್ಯೆ ಕಾಡೆ ನೆಟ್ವರ್ಕ್ ಜೊತೆ ರೋಡ್ ಹೋಗುಜ ಅಪ್ಪ ನೆಟ್ಟೆಪುರ ಓಲೆ ಇಲ್ಲೊಂದು ಇಜ್ಜ ಫಾರೆಸ್ಟ್ ಇಲ್ಲ ಲೈಸೆನ್ಸ್ ಬರ್ಚ ಇಲ್ಲ ಅದೇ ಬನ್ನ ಬನ್ನ ಒಂಜಿ ಮಲ್ಲ ಮಲ್ಲ ಕಾಡು. ಕಾಡ್ಲಕ್ಕನೆ ಉಂಡು ಅಂಡ ವೀಡಿಯೋ ತಂದು ಒಂಜಿ ಲಕ್ಕ ತೋಜು ಪೂರಲ್ಲ ನಿಕ್ಲೆಗಿತ್ತೆ ಅನ್ನ ಓಡೆ ಪೋಪುನೊಂದು ಪನೊಡೊಂದು ಇಜ್ಜಿಂದ ಎನ್ನುವೆ ದಾಯಫಣ ಎಂಗುಲು ಪಾತೆರ್ನ ನಾನು ಮ್ಯೂಟ್ ಮಲ್ದಿಜಿ ನಿಕ್ಲೆ ಗೊತ್ತಾದಿಪ್ಪು ನಮ್ಮ ಶೃಂಗೇರಿ ಪೋಂದಿಲ್ಲ ಅಂದು ಅಂದು ದಸರಾದ ವಿಶೇಷ ದಿನಟೊಂಜಿ ಶೃಂಗೇರಿ ಪೋಕ ಅಂದು ಐರ್ದು ಬೊಕ್ಕ ತೂಕ ದೂರಲ ಪೋಯರ ಆಪುಂಡ ಇಜ್ಜ ಬಂದು ಇತ್ತ ಕಾಂಡದೆ ವಯ್ಯಪುರ ಅಂಚದು 35 ಕಿಲೋಮೀಟರ್ ಶೃಂಗೇರಿಗೆ ಹೊರನಾಡು 56 ಸಾಲಿಯನ್ ಪನ್ಲಕ್ಕನೆ 4 ಗಂಟೆ ಲಕ್ಕದ 5 ಗಂಟೆ ಪಿದಾರ್ದುಂಡ ಸರಿ ಆತು ಅದಾದನ ನಮ್ಮ 5 ಗಂಟೆ ಪಿದಾಡ್ನ ತದಾಯ ಪಂಡಿತ ಒಂಜಿ 10 ಗಂಟೆ ದುಲ ಎತ್ತೋಡು ಶೃಂಗೇರಿಗೆ ಪನೊಂದುಲ್ಲೇರು ಸಾಲಿಯನ್ ಅಂಚ ಪಂದು ಮಸ್ತ್ ಇಂದೆಟ್ ಪೋಪುಲ ಕಲೆಜ್ಜಿ ಒಂಜನೆ ಫಾರೆಸ್ಟ್ ಏರಿಯಾ ಬೊಕ್ಕೊಂಜಿ ಸ್ಪೀಡ್ ಲೆವೆಲ್ ಪಾರ್ದಿರ ಅಲ್ಪ ಅಲ್ಪ ಬೊಕ್ಕ ದಾದ ಪಂಡ ಸಿಂಗಲ್ ರೋಡ್ ಸಿಂಗಲ್ ವೇಲ ಅಂಚಾದು ಮಸ್ತ್ ಕೇರ್ಫುಲ್ ಅದು ಪೋಡು ಆಪುಂಡು 10 ಗಂಟೆ 10 ಗಂಟೆ ದುಲೈ ರೀಚ್ ಆಂಡ ನಮಕ್ ಬೇತೆ ಕುಡಲ ಪೋಲಿ ಇಂದು ಪನೊಂದು ಇತ್ತೇರು ತೂಕ 8 ಗಂಟೆ ರೀಚ್ ಆಪ ಪಂದು ದೇವೇರ್ ನಿಚ್ಚದ ಅದೊಂಡಿನಿ ಓಡೆ ಮಾತೆ ತಮ್ಮನಕ್ಲಿನ್ ತುಯ್ಯರುಂಡು ಒಂದು ಕೋಟದ ಬ್ಲಾಗುಡು ಪಂತೆ ಅವೇ ತೂಕ ಏ ತಮ್ಮನಕ್ಲಿನ್ ತುಯ್ಯರ ತಿಕ್ಕೊಂಡು ಪಂದು ನಾನು ಸಿಂಗಲ್ ರೋಡ್ ತುಂಗಭದ್ರಾ ಅರಣ್ಯ ಇಲಾಖೆದ ಚುನಲ್ಲ ಕುದುರೆ ಮುಖ ತುಲ ಇತ್ತೆ ಮನಗೆ ಇತ್ತೆ ಮನಗೆ ಪನ್ ಪೂಜೆ ಕುದುರೆ ಮುಖ ಇಂಕ ದಾದಂತೆ ಗೊತ್ತು ಜೀವ ದಾಯ್ತು ಯಾರ ಅನ್ಪುನಿಗೆ ಹಾ ಅಲ್ಲ ಇಲ್ಲಿ ಇಲ್ಲಿ ಇಜ್ಜಿ ಮಾಡ ಇಲ್ಲಿ ಇಜ್ಜಿ ನಕುಲ್ದಾಯ ಉಂಟು ಬಸ್ ಸ್ಟ್ಯಾಂಡ್ ಅಲ್ಲ ಉಂಡು ಇಲ್ಲಿ ಅಲ್ಪ ಇಜ್ಜಿ ಯಥಾ ಕಿಲೋಮೀಟರ್ ಇಜ್ಜಿ ಅಲ್ಲೇ ಸುಮಾರು ಹೋಟೆಲ್ ಉಂಟು ಕೆರೆ ಕಟ್ಟೆ ಅಲ್ಲ ಹೋಟೆಲ್ ಟೂರಿಸ್ಟ್ ಹೋಟೆಲ್ ಪುದರೆ ಟೂರಿಸ್ಟ್ ಅಂಬ ಅಲ್ಲಯ್ಯ ಬಾಬಾ ಕಿನ್ನಿಲ್ಲ ಅಂಬಲ ಮೊಗಲ್ ದಾದಿ ನಮ್ಮ ನಡುಟೆ ಸ್ಟ್ರೈಕ್ ಮೊಗಲ್ನ ಸತ್ಯಾಗ್ರಹ ಅಗಲ್ ಪೋಪು ಚೇರು ಬೋಲೆ ಬೆ ಹೋಯ್ನೆ ಇಜ್ಜಿ ಅಕುಲೆ ಜತ್ತೀನಿ ಏಟ್ ಅನಿಮಲ್ಸ್ ಸಿಕ್ಕೊಂಡು ಬೇ ನನ್ನ 23 ಕಿಲೋಮೀಟರ್ ಉಂಟಾ 10 ನಿಮಿಷ ಪೂರ ಗಾಡಿ ತಡೆ ಬರೋಡು 10 ನಿಮಿಷ ಪೋದು ಬಲ್ಲೆ ಓಟೆ ಬಲ್ಲೆ ಬರೋಂಡು ಬೇಗ ಪೋದು ಬಲ್ಲೆ ಪಿಲಿ ಬರ್ಪುಣ ಆಮೇಟೆ ಸಾಲೆ ಜಾಗ ನಾಡ್ಡು ಆನದ ಆನೆ ಪೂರ ಪೂರ ನಿಕಲೆ ಕೈತಲ್ ದಕ್ಲೆ ತೂವನ್ಲೆ ಬತ್ತೇರಾ ಅಲ್ಲ ನಾಯಿ ಬೇರೆ ಬತ್ತ ಬತ್ತ ಅವು ಒಂಜಿ ಒರಿ ಒಂಜಿ ಬಿರ ಒಂಜಿ ಒರಿ ಇಪ್ಪಾಡು ಆನೆದ ಇಲ್ಲುಂಡು ಪೋಸ್ಟ್ बोले थे ಫಾರೆಸ್ಟ್ ಮೊಗಲು ಬೇಡ ಅಲ್ಲ ಮಚ್ಚಣ್ಣ ಕುದುರೆ ಮುಖ ಕುದುರೆ ಮುಖ ಮಲ್ಲ ಉಂಟದ ಮಲ್ಲ ಕುದುರೆ ಮುಖ ನಟ್ಟು ಸಮೋಸ ನಡು ಒಂಜಿ ಮರ ಅದ ದೂಲೆಗೆ ದೂರ ಶೃಂಗೇರಿಗೆ ಎತ್ತೋ ಜನ ಎತ್ತೋ ಸಲ ನಿಕುಲು ಪೋದಿಪ್ಪರು ಅಂಚನೆ ಯಾನ್ಲ ಪೋತೆ ಯಾನ್ಲ ಅಂದದಲ್ಲ ಸುರು ಪೋಪುನತ್ತು ಯಾನ್ಲ ಸುಮಾರು ಸಲ ಪೋತೆ ಅಂಚನೆ ಎತ್ತೋ ಜನ ಒರಲ ಪೋಂದಿನಕುಲು ಉಪ್ಪೆರು ಇವನ್ ಎಂಕ್ಲೆಗೆ ಇತ್ತ ನಮ್ಮೊಂಜಿ ಪೋಪು ನಡ್ದುಂಬು ಐತ ಬಗ್ಗೆ ಒಂಚೂರು ತೆರಿಯೋನು ಪಂಡ ಇತ್ತೆ ರೋಡ್ ಎಂಚೊಂಡು ರೀಸೆಂಟ್ ಅದೇರ್ಲ ಪೋಯಿನಕ್ಲು ಉಲ್ಲಾರ ಅಂಚ ಪೂರ ತೆರಿಯೋನು ಅಂಚ ನಮಕ್ ಹೋಟೆಲ್ ಹಿಡ್ದು ಸ್ಯಾಲಿಯನ್ಗೆ ಸುಮಾರು ಇನ್ಫಾರ್ಮೇಷನ್ ತಿಕ್ಕದುಂಡು ಅಂಚ ಎತ್ತೋ ಪೋಂದಿನಕ್ಲು ಉಲ್ಲೇರ ತಕ್ಲೆಗ್ ಒಂಜಿ ಹೆಲ್ಪ್ ಆವು ಪಂದು ಯಾನ್ ಈ ಸಾದಿದ ವೀಡಿಯೋನ್ ಮಲ್ತೊಂದುಲ್ಲೆ ನಾನು 8 ಕಿಲೋಮೀಟರ್ ನಾನೊಂಜಿ 3 ಕಿಲೋಮೀಟರ್ ಉಂಡು ಅಣ್ಣ ಆಯ್ತು ಪಕ್ಕ 3 ಕಿಲೋಮೀಟರ್ ಉಪ್ಪುನಾಗ ರೋಡ್ ಇಂಚ ಉಂಡು ರೋಡ್ ಬೇಲ ಒಂದುಂಡು ಬೇಲೆ ಪೂರ ಆಯ್ಬಕ್ಕ ಬಿದ್ದಾಡ್ಲೆ ದಗ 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 ಆಪುಜಿ ವೀಡಿಯೋ ಒಂದೊಂದು ಅರ್ಧ ಕಿಲೋಮೀಟರ್ ಅತಿ ಇಂಚ ಉಂಡು ರೋಡ್ ಬೊಕ್ಕ ಸರಿ ಇಟ್ಟು ಬೊಕ್ಕ ಪೋಯರೆ ಸಾದಿಲ ಕೆಲವು ಸಾದಿಲು ಉಂಡು ನೆಟೆನೆ ಬರೋಡೊಂದು ಇಜ್ಜಿ ನಮ್ಮ ಬತ್ತಿನ ವೇಟುದಿಲ್ಲ ನೆಟೆ ಬತ್ತಿನ ಒಂಚೂರು ನೆಟೆ ಕನ್ಫ್ಯೂಸ್ ಆಪುಂಡು ತೂವೊನ್ಲೆ ವಾಮೆಕ್ ಪೋಡು ಒಂದು ಗಟ್ಟಲಕ್ಲೆ ಬರೋ ಚಾನ್ಸ್ ಮಾರೆ ಫ್ರೀ ಶೃಂಗೇರಿ ಬತ್ತ ನಮ್ಮ ಮುಲ್ಪನೆ ನಮ್ಮ ಮೂಲೊಂಜಿ ಅಂಬ ತುಲಂಬೆ ಅಂಬನ್ ತೂತಿನ ಇಜ್ಜಿ ಕುಟ್ಟಂದತ್ತ ಜಾಮಿ ಅಂಬ ಶೃಂಗೇರಿ ದ್ವಾರ ಮಸ್ತ್ ಸಂತೆ ಇತ್ತು ನಮ್ಮ ಗಾಡಿ ದೀರ್ದು ಒಂಚೂರು ಎದುರು ಬನ್ನನೆ ಸಂತೆ ಶುರು ಆತ ಅಂಚಿನ ಅಂಚಿದ ರೋಡ್ ಫುಲ್ ಸಂತೆ ಉಂಡು ಯಾನ್ ಅಂಚಿ ಮಾತ ಪೋ ಎಂಕುಲು ಪೋತಿನ್ಲ ಇಜ್ಜಿ ಯಾನ್ ವೀಡಿಯೋಲ ಮಲ್ದಿಜಿ ಲೈವ್ ಹೊರ ಪೋಯಿಂದು ಮಸ್ತ್ ರಶ್ ಎಲ್ಲ ಇತ್ತುಂಡು ಬೊಕ್ಕಂಜಿ ನಮ್ಮ ಇದು ಬೇತೆ ಬೇತೆ ದೂರ ದೂರ ಊರು ಪೋನ ಬೇತೆ ಊರು ಪೋನ ಅಂಚಿನ ದೂರ ದೂರ ದೇವಸ್ಥಾನ ಪೂರ ಪೋನಾಗ ಅಲ್ತನ ಇನ್ನೊಂಜಿ ವಿಶೇಷದ ಅದಾಂಡಲ ಸ್ಪೆಷಾಲಿಟಿ ಉಪ್ಪುಂಡು ಸಂತೆಡಾವಡ್ ಅಂಗಡಿಡಾವಡ್ ಅಂಚ ಅವೆನ್ ಪೂರ ತೂವೊಂದು ಪೋಡು ಅವೆನ್ ಪೂರ ಮಿಸ್ ಮಲ್ಪೆರೆ ಬಲ್ಲಿ ಪೂರಲ ಆರಾಮಡ್ ತೂವೊಡು ಪಂದು ಪೋನಾಗ ಎನ್ನೋ ಒಂದು ಪೋಪುನು ಆಂಡ ಅವು ಪೋಯಿ ದೇವೇರ್ನೊಂಜಿ ತೂಂಡ ಯಾವ ದೇವೇರ್ನೊಂಜಿ ದರ್ಶನ ದಿಕ್ಕುಂಡ ಯಾವನ್ ಬೊಕ್ಕ ಆತೆ ಉಪ್ಪುನು ಮೈಂಡೆಡ್ ಅಂಚೆನೆ ನಮ್ಮ ಉಲೈ ಬನ್ನಾಗ ಆಯುಷುಗು ನೆನಪಾಂಡು ಬೈದಿನ ಪನೊಂದುಲ್ಲೆ ಆ ಯಾನ್ ಮೂಲ ನಾಯಿಗೆ ಬಿಸ್ಕಿಟ್ ಬಾರ್ತೆ ನಾಯಿಗೆ ಬಿಸ್ಕಿಟ್ ಹತ್ತು ಮಾರಾಯ ಮೀನಿಗೆ ಫುಡ್ ಬಾರ್ದಿನಿ ಬನ್ನಾಗ ನೆನಪಾಂಡ ಆಯ್ಗೆ ನಮ್ಮ ಮೂಲ ಮುಟ್ಟುನಾಗ ಭಯಂಕರ ದೊಂಬು ಒಂಜಿ ಪತ್ತು ಪತ್ತು ಕಾಲ ಪತ್ತು ಇರುವನದ ಅನ್ನ ಮಸ್ತ್ ದೊಂಬು ಸಾಲಿಯನ್ ಪನೊಂದುಲ್ಲೇರು ರಶ್ ತೂದು ಮುಲ್ಪನೆ ಲಾಸ್ಟ್ ಆಪುನ ಮುಲ್ತದ ಅಂಚಿ ಪೋಯರ ಆಪುಂಡ ಇಜ್ಜ ಪಂದು ತುನ ಯಾನ್ ಪನೊಂದುಲ್ಲೆ ಯಾನ್ಲ ಅಂಚೆನೆ ಎನ್ನೊಂದುಲ್ಲೆ ಅಂದು ಅಂಚೆನೆ ಎನ್ನೊಂದು ಬ್ಲಾಗ್ ಟಾಟಾ ಮಲ್ತೇರು ಯಾನ್ ಕ್ಯಾಮರಾ ಮೋನ ತೂದಿಪ್ಪರ್ ನಿಕುಲು ಅಂಚೆನೆ ಮೂಲೊಂಜಿ ಇಂದು ಇತ್ತುಂಡು ಓಲ ದಸರಾದ ಸ್ಟೇಜ್ ಪ್ರೋಗ್ರಾಮ್ ಆಪುನ ದಾದನ ವೇದಿಕೆ ಲಕ ಇತ್ತುಂಡು ಐಟ್ ಸ್ಕ್ರೀನ್ ಪಾರ್ದಿತ್ತಾರೆ ಐಟ್ ಉಲೈ ದೇವೆರೆ ಪೂಜೆ ಆಪಿನ ತೋಜೊಂದಿತ್ತುಂಡು ಕೈತ್ತಲರ್ದು ದೇವರೇನು ದರ್ಶನ ಮನ್ಪುಲಿ ಆತು ಮಸ್ತ್ ಜನ ಸೇರ್ದಿತ್ತಾರೆ ಡೆಕೋರೇಷನ್ ಡೆಕೋರೇಷನ್ ಒಂಜಿ ತೂಪು ನನಗೆ ಎಂದ ತುಲೆ ಮುಲ್ತು ಪಿದಾಡ್ ಮೂಜೆ ಆಪುಣ ಅದು ರಶ್ ಉಂಡು ಫುಲ್ ಲೈನ್ ಹೊರನಾಡುಗಳ ಪೋಪುನ ಆಸೆ ಇತ್ತುಡು ಅಂಡ ಇಡೆಗೆ ಲಾಸ್ಟ್ ಆಫ್ ನಾನು ಹೊರನಾಡು ಪೋಯರ ತಿಕ್ಕು ಜಾಂದ ಆಪುಣ ಎಂಕ್ಲೆದ ಉಲೈ ಬನ್ನಗುಂಡತೆ ಮಸ್ತ್ ರಶ್ ದಲಕ ತೋಜಿಂಡಲ ಉಂಡತೆ ಆ ತುಂಜಿದಲ ಸುತ್ತು ಸುತ್ತು ಲೈನ್ ದಲಕಿಜ್ಜಿ ಕೆಲವು ದೇವಸ್ಥಾನ ಉಂಡು ಸುತ್ತು ಸುತ್ತು ಲೈನ್ ಉಪ್ಪು ನಿಕ್ಲೆ ಗೊತ್ತಿಪ್ಪಾನು ಎಕ್ಸಾಕ್ಟ್ ಅದು ಪುದರ್ ಬಂದ್ರೆ ಪೋಪುಜಿ ಬೊಕ್ಕ ಕೂಡ ಸರಳು ಎಂಚಿನ ಒಂದು ಪಾಡುವೆರತ ಅಂಚಿನ ಪೂರ ಮಸ್ತ್ ಇಪ್ಪುಂಡು ಅಂಚದ ಆಲೆಜ್ಜಿ ಒಂಜಿ ಸುತ್ತುಂದು ಬೇಗ ಪೋತುಂದು ಅಲ್ಲ ಕ್ಯೂ ಮಸ್ತ್ ಲೇಟ್ ತಿಕ್ಕುದಿಜಿ ಮೂಲ್ದ ಅದೇ ಗೊತ್ತುಂಡು ಸ್ಪೆಷಲ್ ಮುಲ್ತೊಂಜಿ ಶೋಕು ಒಂಜಿ ಸ್ಪೆಷಾಲಿಟಿ ಒಂಜಿ ವಿಶೇಷ ದಾದ ಪಂಡ ಡೆಕೋರೇಷನ್ಗೆ ದಸರಾದ ಡೆಕೋರೇಷನ್ ಒಂಜಿ ವಿಶೇಷ ಗೆನಿಕ್ಲೆ ತೋಜ ಕರ್ಂಬು ಜೋಳ ಬೊಕ ಬೂದು ಸಿಹಿ ಕುಂಬಳಕಾಯಿ ಬೂದು ಕುಂಬಳಕಾಯಿ ಅತ್ತು. ಇಡೆಗ್ ನಮ್ಮ ಸುಮಾರು ಸಲ ಬೈದ ಅಂಡ ದಸರಾಡು ಹೊರಲ ಬೈದ್ಜ ದಸರಾಡೊಂದು ಫಸ್ಟ್ ಟೈಮ್ ಈ ಹಿಂದೆಕೋಸ್ಕರ ನೆಂಕುಲು ಈ ಸಲ ದಸರಾಗ್ ಬೈದಿನಿ ಮುಲ್ತೊಂಜಿ ಡೆಕೋರೇಷನ್ ಒಂಜಿ ತೂಪು ನನಗೆ ಒಲ್ಪಲ ಇಜ್ಜಂದಿನ ಅಂಚಿನೊಂಜಿ ಡೆಕೋರೇಷನ್ ಒಂಜಿ ಸೂಜಿ ಮೊನೆ ತಾತ ಜಾಗಿ ಇಜ್ಜಿ ಫುಲ್ ಆಫ್ ಡೆಕೋರೇಷನ್ ಎಂಕು ನಿಕ್ಲೆ ತೋಜ್ಪಾಗ ಬಂದು ಅನಂತ ಕ್ಯಾಮರಾ ನಿಂಚ ಉಲ್ಟಾ ಪಾತಿಯ ತುಲೆ ಮಸ್ತ್ ಶೋಕು ಪಂಡುಂಡತ ಮಸ್ತ್ ಶೋಕು ಆತೊಂಜಿ ಕ್ಯಾಚ್ ಮನ್ಪೆರ ಆಯ್ಜೆ ಎಂಕ್ ಉಲಾಯಿ ರಶ್ ಇಲ್ಲ ಇತ್ತುಂಡು ಬೊಕ್ಕ ಪೂರಲ ಬೈದುಜಿ ಡೆಕೋರೇಷನ್ ವೀಡಿಯೋಡು ಒಂದೊಂಜಿ ತೂಪು ನಾನೆ ನಿಕುಲು ಆ ಟೈಮ್ ಪೋಂಡಲ ಹೊರ ದಸರಾಡು ಪೋಲೆ ಬಾರಿ ಶೋಕು ಬಂಡ ಬಾರಿ ಶೋಕು ದೇವಸ್ಥಾನದ ಪಿದೈ ಬಂದಾಗ ಅವು ಬಂಗಾರದತೆ ಕಲಶ ಇದು ದೇವಸ್ಥಾನ ಇದು ದೇವಸ್ಥಾನದ ಪಿದೈ ಬಂದಾಗ ಮೂಲು ಓ ಪಟದ ಪೆರಿಜ್ಜಿ ಮುಲ್ಲ ಅದ ಕಮಲ್ಪರ್ ದಿಂಚಿಗೆ ದಿಂಚಿ ಬಂದಾಗ ಕುಡೊಂಜಿ ಗುಡಿ ಉಂಡು ತೋರ ಗಣಪತಿ ಮೂಲು ತೋರಣ ಗಣಪತಿ ಪಂಡ ಮಿತ್ತುಡುಂಡು ಗಣಪತಿ ತೋರಣದಲಕ ಬಂಗಾರದ ಗಣಪತಿ ಪೂಜೆ ಒಂದುಂಡು ಗುಡಿಗೆ ಬಾಕಿಲಾಗ್ತೇನೆ ಇತ್ತೆ ನಮ್ಮ ಮುಲ್ತುರ್ದು ಪೋದು ಪಿದೈ ಬತ್ತ ಮೇಟ ಒಂದು ರಡ್ಡು ಗುಡಿ ಅವನು ಇತ್ತೆ ನನ್ನ ಪೋಪುನ ಓ ಐಕ್ ಅಡೆಗೆ ಪೋರ ಮಸ್ತ್ ಲೈನ್ ಉಂಡುಂದ ಈ ತುದ್ದೋಗುಂಡುಂದ ತೋಜುಂಡ ಐತು ಲೈ ಅಂಡ್ಲ ಆತು ಲೈನ್ ಇಜ್ಜಂಡ ಅಲ್ಲಿ ಅವಲೊಂಜಿ ದೇವೇರ್ ನೋಗಿ ಕ್ಷೇತ್ರಪಾಲ ದೊಂಬು ಬಂಡ ಭಯಂಕರ ಇತ್ತುಂಡು ಈತು ಬೇಗನೆ ಇಂಚ ಲೈನ್ ಆಯುಷ್ ಬತ್ತಿಜೆ ಉಂತಾರೆ ಆಗ ಆ ಪೂಜೆ ಉಂತಾರೆ ಬಂದು ಡೆಕೋರೇಷನ್ ಒಂಜಿ ತೂಪು ನನ್ನ ಅಂಚ ಉಂಡು ಲೈ ತಾರಾಯಿ ಬೀಟ್ರೋಟು ಜೋಳ ಕರ್ಂಬು ಪೂ ಪೂರ ಬೆತ್ತು ಬೇತಿನತೆ ಹಾಂ ಇನ್ನು ಪೂರ ದಸರಾಡು ಬತ್ತನ ಮಾತ್ರ ಬಾಕಿ ದಿನಟು ಬತ್ತನ ಇಂಚ ತಯಾರು ತಿಕ್ಕೊಂಡ ದೊಂಬುಗು ಮಾತ್ರ ಒಂಜಿ ಲೆಕ್ಕ ಹಾಕು ದೊಂಬು ಮಾತ್ರ ಮಸ್ತ್ ಇತ್ತು ಸಾಲ್ಯಾನ್ಲ ಬಸಲೆಲ್ಲ ಕಾದಿತ್ತೀರ ಅಲ್ಪ ಗಣಪತಿ ನಡೆ ಪುರ ಬೈಜ್ ಶಿವನಾನ ದೊಂಬು ತುಲೆಗೆ ಆಯುಷ್ ಬೈಜ್ ಅಂಗನೊಟ್ಟಿಗೆ ಅವಳು ಅಂತಿದೆ ನಾನು ಒಂತೆ ಬೇಗ ಬೈದುಂಡ ಸರಿ ಆತು ಆಜಿ ಗಂಟೆ ಆಯ್ತು ಐನಂಟೆ ಬಿದಾಡು ಪಂದಿತ್ತೇರು ಸಾಲೆ ಐನಂಟೆಗೆ ಬಿದಾಡ್ದುಂಡ ಸರಿ ಆತು ಇಡೆ ಒಂಜಿ ಒಂಬರೆ 10 ಗಂಟೆ ದುಲೈ ಮುಟ್ಟುದುಂಡ 10 ಗಂಟೆ ಪಿರ ಪೋದ ಪತ್ತೊಂಜಾರ ಮುಲ್ತದ ಪುರ ಆನ ಪದ್ರಡ್ ಕರಿ ಎನ್ನ ವ್ಯೂವರ್ಸ್ ಇತ್ತೇರಿ ಆನೆ ಕಡೆ ಲೈನ್ ಇತ್ತೆ ಲೆತ್ತೆರ ಕುಲು ಫೋಟೋ ದೆಪ್ಪೆರ ಯಾನ್ ಲೈನ್ ಉಂಟು ದಾತನು ಲೈ ಪೋಯರ ಕಾಲ ಮಲ್ಪಲ ಕಿಜ್ಜಾಣ ಅಕುಲು ಪಿದಾಯಿ ಸಾಲ್ಯಾನ್ ಪನೊಂತೆರು ಹೆಂಚ ಮುಲ್ತೆ ವನಸ್ ಮಲ್ತು ಪೋಯ ಅತ್ತು ದಾದ ತೂಕ ಅಂದ್ ಪನೊಂದಿತ್ತೆರು ಕುಡ ಪನೊಂದಿತ್ತೆರು ಇಡೆಗ್ ಪೂರ ಬೋಡ ಅಡೆ ಪೋಂಡತ ಯಾವುಜ ಪಂದ್ ಆರು ಒಯ್ಕ್ಲ ಬೈಜೆರ್ ಅಲ್ಪ ಗಣಪತಿನ ಶಿವನ ಪೂರ ಇತ್ತನ ತಾರ ಅಡೆ ಪೂರ ಬೈಜೆರ್ ಒಂಜಿ ಒಲ್ಪಲ ಅಡ್ಡ ಬುರುಂಡ ಯಾವತ್ತ ಪೂರ ಒಂಜಿ ದೇವಸ್ಥಾನ ಪಂಡ ಒಂಜಿ ಕಡೆಟ್ ಬುರುಂಡ ಪ್ರತಿ ಗುಡಿ ಗುಡಿ ಪೋಡು ಪೋಡುಂದಿಜ್ಜಿ ಒಂಜಿ ಕ್ಷೇತ್ರ ಒಂಜಿ ಕಡೆಟ್ ಒಲ್ಲ ಕೈ ಮುಗಿದ ಅಡ್ಡ ಬುರುಂಡ ಯಾವುಂದೆನ್ನುನು ಆಂಡ ನಮ್ಮ ಮನಸ್ಸಿಗೆ ನೋಡತ್ತ ನಮ್ಮಂಜಿ ಕಲ್ಲು ತುಯ್ನ ಅಲ್ಪಲ ಅಡ್ಡ ಬುರುನ ನಮ್ಮಂಜಿ ಗುಣ ಅಂಚ ಪ್ರತಿ ಗುಡಿ ಗುಡಿ ಯಾನ್ ಪೋತೆ ಸಾಲ್ಯಾನ್ ಲಾಯ್ಸುಲ ಪ್ರತಿ ಒಂಜೆಕ್ಲ ಬೈಜೆರಕ್ಲೆ ಆತ್ ಬಚ್ಚಿದನು ಮುಲ್ಪಲ ಅಂಚನೆ ಸಾಲ್ಯಾನ್ ಕೆರೆಕ್ ಬರ್ಪುಜಿ ಬಂಡೇರಿ ಯಾನ್ ಅಲ್ಪ ಬರೀ ಟೊಲ್ಲ ಕುಲೋನ್ ಮನಿಕುಲು ಪೂರ ಪೋದು ಬಲ್ಲೆ ಮುಲ್ಲೊಂಜಿ ಗುಡಿ ಉಂಡು ಅದೇ ಬಚ್ಚುಂಡ ಅದಕ್ಕಲ್ಲ ನೆಟಲ ಗುಡಿ ಉಂಡು ಪೂರ ಗುಡಿ ಉಂಡು ನಾನು ನೆಟ್ಟುಡು ಫೋಟೋ ಉಂಡು ಈತು ಮಾತ್ರ ನಾನು ನೆಟ್ಟುಡು ಫೋಟೋ ಉಂಡು ಮೂಲೊಂಜಿ ಫೇಮಸ್ ಪ್ರಸಿದ್ಧ ಇಂಚಿನ ಅಂತೇಳಿ ಮೋಸ್ಟ್ ಆಫ್ ದಾದ ಪಂಡ ಅಂದು ಮೀನ್ದ ಮೀನ್ದ ಮೀನಿಗೆ ಫುಡ್ ಪಾಡ್ರೆ ಮುಕುಲು ಫುಡ್ ತಂದೆ ನಿಕ್ಲು ಕುರ್ಲಾರ ತಂದು ಜರತ ಆನದ ಎಂಕ್ ದಾದನ ನೀರು ತೋಜ್ಜಿ ಸುದೆಟ್ ಹೋದೆತು ಓಡತೆ ಅಲ್ಲ ಅವು ಇತ್ತು ಬೇಲೆ ಆತ ನಿಂಗೆ ಲಾಸ್ಟ್ ದುಂಬರ ದುಂಬರ ಬನ್ನಗ ಸಾಂಜಾಂಡ್ ದಾದೆ ಹ್ಯಾಂಗ್ ಬಲ್ಲದ ಇತ್ತಿನತೆ ಸಂಕ ಆತುಂಡು ನೀರು ಕಮ್ಮಿಯೇ ನೀರು ಕಮ್ಮಿ ಉಂಟು ಮಸ್ತ್ ಅಲ್ಲ ನೀರು ಓಂಡು ನೀರು ಓಂಡು ಹೌದೇ ಜಪ್ಪೇರಿ ಲಾಸ್ಟ್ ಟೈಮ್ ಬೈದಿನಪಗ ಸುಮಾರು ಫೋಟೋಸ್ ಪೂರ ದೈದ ಬ್ರಿಡ್ಜ್ ಕೆರೆಟ್ ನೀರ್ ಮೀನಿಗೆ ಫುಡ್ ಪಾಡೊಂದು ಮೀನಿಗೆ ಫುಡ್ ಪೂರ ಪಾರ್ದ. ಈ ಸಲ ಫೋಟೋ ದೆಪ್ಪೆರ್ನೆ ವೀಡಿಯೋ ದೈದಿನೇ ಬಂಗಡ್ದು ದಾಯಪಂಡ ಒಂಜಿ ಪೋಯಿನ ಮೆಮೊರಿಗೆ ಉಪ್ಪಾಡೊಂದು ವೀಡಿಯೋ ದೈದ ಬೊಕ ನಿಕ್ಲೆಗ್ಲ ತೋಜಾಯಿಲ ಕಾಪುಂಡು ದಿಜಿನ ಸತ್ಯಲ ವೀಡಿಯೋ ದೈದೆ ದಾಯಪಂಡ ಆತು ದೊಂಬಿತ್ತುಂಡು ಫೋಟೋಸ್ ಎಂತು ದೈಜ್ಜಿತ ಕೆರೆಕ್ಲಂಜ ಸಾಲನೊಂಜಿ ಮೂಲೆಡ್ ಕುಲೋ ತೋಂದೆರು ಯಾನ್ ಒತ್ತೆ ಜತ್ತಿನಿ. ಮೀನು ಮೀನುಗೆ ನಮ್ಮದಾಲ ಕಂದಿಜ ಮೀನೆಜ್ಜಿ ಮೀನೆಪ್ಪರೆ ನಮ್ಮದಾಲ ಕಂದನ ಹೌದಲ್ಲ ಪಾಡ್ನ ಮಾತ್ರ ಬರ್ತೀನಿ ಕೊಯ್. ಇಂಚಪುರ ದೇವಸ್ಥಾನಗ ಅಪರೂಪಗತ ಪೋಪುಂದು ದಾಲ ವಾರಗರ ತಿಂಗೊಲ್ಗರ ಪೋಪನ ವರ್ಷಡೊರಲ ಪೋಯರೆ ಇತ್ತು ಜಂಚಿನವುಲು ಇಂಚ ಅಪರೂಪ ಬನ್ನಗೊಂಜಿ ಫೋಟೋಸ್ ಪೂರ ದೆಪ್ಪೆರೆ ಆಯ್ಜಿ ಪೂರ ದೊಂಬುರ್ದ ರಶ್ ಮಸ್ತ್ ಇತ್ತುನಲ್ಲ ಜಾಗ ಮಸ್ತ್ ಇಪ್ಪುನೆಡ್ದ ಹತ್ರ ಗೊತ್ತಾಪುಜಿ ಜಾಗ ಒಂತೆ ಇತ್ತಿನ ಮಾತ್ರ ರಶ್ ಇತ್ತು ನಮಕ್ ಬಚ್ಚುಲ್ನ ಜಾಸ್ತಿ ರಶ್ ಇಡು ದಂಬು ಕಟ್ಟುಲ್ನ ಅಂದು ಅಂಚಪುರ ದಾಲ ಇಜ್ಜಾಂಡ್ ದರ್ಶನ ಮಾತ್ರ ಶೋಕುಡಾಂಡ್ ಏತು ಪೊರ್ತುಲ ಕುಲೊಂದು ದೇವರೆನ್ ತೂವೊಲಿ ಇತ್ತುಂಡು ಯಾನಂತೂ ಒಂತೆ ಒಂಜಿ 5 ನಿಮಿಷ ಆಂಡಲ ಕುಲ್ಲಿ ಅಂತ ತೋಜುಂಡು ಸಾಲ್ಯನ್ನಕುಲು ಅವ್ಲ ಕುಲ್ದುಜೆರ್ ಓಲ್ಲ ಒಂಜಿ ದೇವಸ್ಥಾನ ಪೋಯ್ಬೇಕು ನಮ್ಮ ಒಂಜಿ 2 ನಿಮಿಷ ಆಂಡಲ ಕುಲ್ಲೊಡು ಗೊತ್ತಿಪ್ಪು ಮಾತೆರೆಗ್ಲ ಆಂಡಲ ಪಂಡಿನ ಒಂಜಿ ಸಂತೆ ಮಸ್ತ್ ಉಂಡ ತರೇ ಮುಟ್ಟ ನಮ್ಮ ಮಾತು ಮಾತ ಪೋಪುಜ ದೊಂಬುಗು ಪೋಯರ್ಲ ಆಪುಜಿ. ಟ್ಯಾಟು ಟ್ಯಾಟು ಪಾಡೊಂದಿತ್ತೇರ ಅವಳು. ನಮ್ಮ ಗಾಡಿ ನೆಟೆ ಉಂಟು ಪೋದಿತ್ತ ಬರ್ತಿ ಒಂಜಿ ಗಂಟೆ ಪೋದು ಬತ್ತ ಪತ್ತೊಂಜೆಗೆ 5 ನಿಮಿಷ ಪೋಯ ಮತ್ತೆ 12ಕ್ಕೆ 2 ನಿಮಿಷ ಉಂಟು ಬರ್ತಿ ಒಂಜಿ ಗಂಟೆ ಶೃಂಗೇರಿ ತಿರ್ಗಿಯ ಆರಲ್ಪ ನೆಕ್ಸ್ಟ್ the destination ಏನೊಂದುಲ್ಲೆ. ಅಮ್ಮ ಕೆಲವರಿಗೆ ಪೋದು ಬರ್ತದೆ ಗೊತ್ತಿಪ್ಪು ಕೆಲವರಿಗೆ ಗೊತ್ತಿಪ್ಪು ಜೊತೆ ಐಡಿಯಾ ಉಪ್ಪು ಜೊತ ಅಂಚ ಐಕ್ ಡೀಟೇಲ್ ಅದು ಪನೊಂದುಲ್ಲೆ ಏತು ಗಂಟೆ ತಿರ್ಗಿಯ ಬೊಕಲ ಶೃಂಗೇರಿಡ್ ತಿರ್ಗುದೊಲಿ ನಲ್ಲ ಬೊಕ್ಕೊಂಜಿ ದಾದ ಪಂಡ ಕೊಂಜಿ ದಾದ ಪಂಡ ನಮ್ಮ ಒಂಜೇ ಪ್ಲೇಸ್ ಇದೊಂದು ಬತ್ತಾಡ ಆರಾಮ್ಸೆ ಒಂಜಿ 8 ಗಂಟೆಗ 9 ಗಂಟೆಗೆ ಪಿದಾರ್ದು ಕಾರಿ ಶೃಂಗೇರಿಗೆ ಹಿಂದೆ ಬತ್ತದು ಶೋಕುಡು ಸೇವೆ ಪೂರ ಮನ್ಪಾದು ಮಸ್ತ್ ಪ್ಲೇಸ್ ಪೂರ ಪ್ಲೇಸ್ ಪೂರ ಶೋಕುಡು ಆರಾಮಾಡು ತೂದು ಐದಕ್ಕ ಮನಸ್ ಪೂರ ಮಂತದು ಮುಲ್ತೆ ಪಿರ ಪೋಲಿ ಒಂಜೇ ಕಡೆ ಕಾಂಡ ಒಂಜೇ ಹತ್ತಿನ ನಮ್ಮ ಮೂಜಿ ಕಡೆ ಪೊಳಲಿ ಕೊಟ್ಟಿ ಅಡ್ಕ ಆಯ್ತಕ್ಕ ನೆಕ್ಸ್ಟ್ ಶೃಂಗೇರಿ ಶೃಂಗೇರಿ ಹಿಡ್ದು ಸೀದಿಲ್ಲ ಹೋಗ್ನಾಡ ಸರಿ ಯಾವ ಬೇತೆ ಒಂಚಿಗ್ಲ ಪೋಕ್ ಮಾಡ್ತಾನೆ ಇಂಚ ಅಂಡ ನಮಕ್ ಓಲತ್ತ ಇಂಚ ರಡು ಮೂಜಿ ಕಡೆ ಪೋಪುನಾಂಡ ಬೇಗ ಪಿದರೋಡು 5 ಗಂಟೆಗೆ 4 ಗಂಟೆಗೆ ಪಿದರೋಡು ಅವಾಗ ಆರಾಮ ಬೊಕ ಒಂಜಿ ದಾದ ಪಂಡ ನಿಕ್ಲೆ ಏತು ಆರಾಮ ಮಾಡ್ತಿರ್ಗಿಯರ್ಲ ದೊಂಬುಡು ಆಪುಜಿ ದೊಂಬುಡು ಮರ್ಕ ಸಂಕಡ ತರ ಪೂರ ತಿರ್ಗುಂಡು ದೊಂಬುಡು ಬಾಯಿ ಗಾಡಿ ತುಳ್ಳಿಂದ ಎಟ್ಟೆನೆ ಪೂರ ದಿವಂದುಲ್ಲ ನೇರ್ದ ಅಂಚಿಕೊನ ದಾದೆ. ನಮ್ಮ ಶೃಂಗೇರಿ ಹಿಡ್ದು ಹೊರನಾಡು ಪೋಪುನು ಪಂದೆ ಎನ್ನೊಂದು ಬತ್ತಿತ್ತ ಅಂಡ ದಾದ ಮಲ್ಪುನು ಆರ್ ಲೆಪ್ಪೋಡತ್ತ ಹೊಯ್ಕಲ ಅಂಚ ನಮ್ಮ ಮಸ್ತ್ ಬಚ್ಚಿದ ಬತ್ತದ ಮಸ್ತ್ ಬತ್ತದ ಬಚ್ಚು ನಂಚನೆ ಪೋನಾಗ ಮುಲ್ಲೊಂಜಿ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಅಂಚ ಐಟ್ ಒಂಚೂರು ಫೋಟೋ ದೆಪ್ಪುಗ ಕಳಸ ಕೊಡು ಆಸೆ ಇತ್ತುಂಡು ಟೈಮ್ ಅಡ್ಜಸ್ಟ್ ಆಯ್ ಜೊತೆ ಕಳಸಾಗ ಪೋಪುನು ಬಂದು ಎದ್ದೆ ಪ್ಲಾನ್ ಇತ್ತ ಆಯ್ತು ಲೇಟ್ ಆಪುಂಡು. ಮಸ್ತ್ ಜನ ಪೋಪೇರಲ್ಲ ಫೋಟೋಶೂಟ್ ಪೂರ ಮಲ್ಪೇರು ಪೂರ ಪೋಯರ್ ಪಾಡ ಪೂರ ಫೇಸ್ ಪೂರ ಶೋಕ್ ಅಡೇಗೆ ಫುಲ್ ಎರ್ಜಪ್ಪಾರ ಅಂಚನೆ ಸಾಲ್ಯನ್ಗೆ ಸೋಡ ಸರ್ಬತ್ ಬೋಡಿಗೆ ಇಜಾ ಲೈಮ್ ಜ್ಯೂಸ್ ಮಿನಿ ಪರ್ಲೆ ಕೋಲ್ಡ್ ಇಜ್ಜಾ ಲೆಮನ್ ಇದೆ ಲೆಮನ್ ಇದೆ ಜೀರಾ ಸೋಡಾ ಇದೆ ಅಲೆ ಇಜನ ಚಪ್ಪೆ ಸುಡೋದು ತನ್ಲೆ ಲಿಂಬೆ ಪುಳಿ ಪುಂಟುಲೆ ಲಿಂಬೆ ಪುಳಿ ಪುಂಟುಲೆ ಇದು ಸುಂಕದ ಮಕ್ಕಿ ಸುಂಕ ಸುಕ್ಕ ಮಕ್ಕಿಯಾ ಸುಂಕದ ಮಕ್ಕಿ ನಮ್ದು ಬಂಟ್ವಾಳ. ಹಾ ಸೋಡಾ ಬರ್ದ ಅದೇ ಎಂಚ ಆನಿಲಾಗ ಬುಲಿಪೇರುಂಡ ಮ್ಯಾಚ್ ಇಬ್ಬೋ ದಾದೆ ಎಂದು ಬಂದು ಜತೆ ಒಂದು ಗಟ್ಟಿ ಉಂಡು ಬೇ ಅಬ್ಬಾ ಸೋಡಾ ಬರ್ ಬಲ್ಲಂಬೆ ಸೋಕುಡು ಕೊಟ್ಟದೆಪ್ಪೆ ಬಲ ಈತನೇಟ ಮಸ್ತ್ ಜನ ಇತ್ತೀರಿ ಫುಲ್ ಇತ್ತುಂಡು ಮಾತ ಫೋಟೋ ಇತ್ತು ಚುಣ್ಣ ಬಾರಿ ಏರ್ ಅಲ್ಲ ಜಾವನು ನಿಕ್ಕುಲ ಅಲ್ಲ ಜಾವನು ಮರಳು ಕಟ್ಟೋರ್ಚಿ ನಾನೇ ಬರ್ತೀನಿ ಒಂದು ಏತು ಶೋಕು ಬಾ ಬಾರೋ ಮಗನೇ ಜಿ ಊರ ಕೊಂಡು ತತ್ತದ ಸೈಡ ತಾರ್ದಿ ಓಡ್ಚಿ ಊರ ತತ್ತದಲ್ಲತೆ ಯಾವ ಈತೆ ಈತೆ ಎಲ್ಲಿಡೊಂಜಿ ಫೋಟೋ ಶೂಟ್ ಪೂರ ಮಲ್ತ ಬೊಕಿತ್ತೆ ಮಸ್ತ್ ಜನ ಬರ್ತೀರು ಫುಲ್ ಶೇಕ್ ಆವೊಂದುಂಡು ಐಗಿತ ಪಿದಾಡಿಯ ನನ್ನ ಫುಲ್ ಶೇಕ್ ಆವೊಂದುಂಡು ಪೋಪೆ ಮಾರಾಯ ಪುಣ್ಯಾತ್ಮ ಬೇರಿ ಇಂಬೆ ಪುಕ್ಕೆಲೆ ಆಯ್ಲ ದೆಪ್ಪುಜೆ ಎಂಕ್ಲೆಲ್ಲ ಬುಡ್ಪುಜೆ ಪುಕ್ಕೆಲೆ ಸಾಲಿಯನ್ ವೇರು ಸಾಲಿಯನ್ ಕಿದರ್ ಹೇ ಓಲುಂಡು ಮಾಡಿದ್ದೆ ಕೂಡ ನಮ್ಮ ಪೋನಾಗ ಕೂಡ ಒಂದು ಫಾರೆಸ್ಟ್ ಇಂದು ಪೋಪುನು నేను ಕೂಡ ನೌಲ್ ಕೊರ್ರೆ ಉಂಡು ಫಾರೆಸ್ಟ್ಗೆ ಎಂಟ್ರಿ ಅನ್ನಗೊಂಜಿ ಗೇಟ್ ಪಾಸ್ ಕೊರ್ಪೇರು ಅಪ್ಪಗ ನಮ್ಮ ನಮ್ಮ ಮೊಬೈಲ್ ನಂಬರ್ ಗಾಡಿ ನಂಬರ್ ಪೂರ ನೋಟ್ ಹಾಕೊಂಡು ಪೂರ ತನ್ವೇರು ಅರ್ಧಕ್ಕ ಫಾರೆಸ್ಟ್ ಎಕ್ಸಿಟ್ ಆನಾಗ ಕೂಡ ಗೇಟ್ ಪಾಸನ್ನು ಕೊರ್ದು ಬರ್ರೆ ಅವು ಈತೆ ಗಂಟೆ ರೀಚ್ ಆವಡೊಂದು ಪೂರ ಉಂಡುಗೆ ದಾಯಪಂಡ ಮಿಡ್ಲಿಡ್ ದಾಲ ಆಪುನ ಚಾನ್ಸಸ್ ಉಂಡತ್ತ ಆನಿಮಲ್ಸ್ ಆವಡು ದರೋಡೆ ಕೊರೆರ ಅವಡು ದಾಲ ಸೊ ಇಂಚ ಮಾತ ಉಂಡು ಬೆರುವ ಬೆರುವ ಅವು ಈ ರೋಡ್ ಡೆಂಚೆ ಬಂದಿನ ಕಡಪುಡು ಸೀತುಲ ಕ್ಯಾಂಚಿ ದೂದವು ದೆತ್ತ ಪುದರ್ ದಾದ ನಿಕ್ಲೆ ಗೊತ್ತಿಪ್ಪ ಪುದರ್ ಪನ್ರೆಲ ಬಲ್ಲಿಗೆ ಬಜ್ಜಿ ಒಂಜಿ ಸೋಲೊಂದು ಪನ್ಪೇರು ಒಂದೊಂಜಿ ನಮಕ್ ಬೆನ್ನಿಗೆ ಬಿದ್ದ ಬೇತಾಳಲ್ಲ ಅಂದು ದಯಬಂಡ ನಮ್ಮ ಬೀಸ್ ರೋಡ್ ಪೂರ ಪೋನಾಗ ಕಲ್ಪನೆ ಒಂಜಿ ಕಡತ್ತು ಪೋಪ ಅಲ್ಪ ಡೌನ್ ಜಪ್ಪುನಾಗ ಏಪಾಲೆಪ್ಪುಂಡು ಮಸ್ತ್ ಗಾಡಿದಕ್ಲೆ ಪೂರ ಅಡ್ಡ ಬರೊಂದೆಪ್ಪುಂಡ ಒಂಜಿ ಬಾರಿ ಸ್ಲೋ ಪೋಪಿನ್ಲ ಆಯ್ತ ಪುದರ್ಲ ಪನ್ರೆ ಬಲ್ಲಿಗೆ ಆತು ಸೋಲ್ಗೆ ನಿಕ್ಲೆ ಗೊತ್ತಿಪ್ಪು ಪುದರ್ ಅಂಡ ಅಲ್ಪಾಂಡಲ ಒಂಜಿ ಗುಡ್ಡ ಗಾಡು ನಾನು ಈ ನಮ್ನೆ ಈತ್ ಹೈವೆಲ ಕೊಪ್ಪುನ ರೋಡ್ ಉಡ್ಲ ಒಂಜಿ ಆ ನಮ್ನೆ ರಾಜ ಉಪ್ಪುನು ಬನ್ನಾಗ ಒಂಜಿ ವಿಶೇಷನೇ ಕಾಂಡದ ನೊಟ್ಟೆಲಿ ಕೂಡ ಬತ್ತೀರು ಬಯ್ಯಬ್ಬ ದೆಕ್ಕ್ಯಾರೆ ಬಾಜನ್ ದೆಕ್ಕ್ಯಾರೆ ಅವೇ ಜಾಗಡು ಎಕಡೆ ಚಾರ್ಜರ್ ಬುಡ್ದು ಹೋಗಿ ಹೋಟೆಲ್ ಗಾಡಿಡೆ ಬುಡ್ದು ಬತ್ತಿತ್ತ ಚಾರ್ಜರ್ ಚಾರ್ಜ್ ಡಿ ಓಲಿ ಬನ್ನ ಬಯ್ಯದನ್ನು ಚಾಪರ್ರೆ ಅಂದ್ ಬರ್ತೀನಿ ಸೇಮ್ ಹೋಟೆಲ್ ಕಾಂಡದ ಆಮೇಲೆ ಮಟ್ಕ ಚಾ ಇತ್ತು ಸೀದಾ ಬರ್ತಾರ ಮಸಾಲೆ ಅಂದೆ ಮಟ್ಕ ಒಂಜಿ ಬಯ್ಯದೊಂಜಿ ಚಾ ಪರ್ದು ನನ್ನ ಇಲ್ಲ ಪೋಪುನು ಈತಕ್ಕೆ ಅನ್ ಬಚ್ಚಿದೆ ಮಸ್ತ್ ನನ್ನ ವೀಡಿಯೋ ಕಂಟಿನ್ಯೂ ಮನ್ಪುಜಿ ಡೇಗೆ ಎಂಡ್ ಮಲ್ ಇನಿತ ಈ ವ್ಲಾಗ್ ಎಂಚಾಂಡು ಚೂರಾಂಡಲ ಇಷ್ಟ ಅಂಡ ಇಜ್ಜ ಅಂದು ದಾದ ಪಂದು ಪನ್ಲೆ. ಓಕೆ ಬಾಯ್, ನೆಕ್ಸ್ಟ್ ತಿಕ್ಕಗ.